ಹಾಯ್ ಮಾತೇರಿಗ್ಲಾ ಎಂಚಲ್ಲರ್ ಗೈಸ್. ಎನ್ನ ಮಗೆ ಮುಲು ವಾರ ಮಾಡೋದಿಲ್ಲ, ವಾರ ಮಾಡ್ರ ಬೈದು ನತ್ತೆ ಎಂಕುಲು ಕೋಡೆದಂಜಿ ಗಮ್ಮತ್ತು. ಹಾಯ್ ಗೈಸ್, ಎಂಚೊಲ್ಲರು? ಎಂಕ್ಲ ಪೊಸ ಗಾಡಿ ಮಾರೆ, ಒಂದು ಬಂದ್ ಬೂರ್ಂಡು. ಏತ್ ಪೊರ್ತು ಕೈ ಕೊರ್ಪುಂಡು ಪನರ ಪೂಜಿ. 4 ತಿಂಗಳು ಆಯ್ನ ಆತೆ ಗಾಡಿ ತಂದು. ತೂಕ ಇದೆ ಬಲ್ಲಿ ದಾದ ಮಿಸ್ಟೇಕ್ ತೂಕ ಗೈಸ್. ಬೊಕ ನಿಕ್ಲ್ನ ಗಾಡಿ ರೋಲ್ ಇಂಚನೆ ಪ್ರಾಬ್ಲಮ್ ಆದಿಂದು ನಿಕ್ಲೆಗ್ ಒಂಜಿ ತೆರಿಪದ್ ಕೊರ್ಕಂದು. ಇಡಲಿ ಇಡಲಿ, ನನ್ನ ಹಸ್ಬೆಂಡ್ ಉಂಡ್ಲೇರು ಅರಡ ಕೇನ್ಪೆ ಯಾನ್ ಇಂಚ ಕೊಡ ಗಾಡಿ ಪೋನಾಗ ಕೈ ಕೊರ್ಂಡು ಇರ್ನ ಅಂದ್. ಬೇಲೆ ಪೋನಾಗ ಒಂತೆ ದೂರ ಇತ್ತುನ್ಗೆ, ಅದಕ್ಕೆ ಸಡನ್ ಅದೇ ಗಾಡಿ ಬಂದು ಬೂರ್ನಿಗೆ. ದಾದ ಮಿಸ್ಟೇಕ್ ದಾರಡ ಕೇನ್ಗ. ಇಡಲಿ ಕೈತಲ್ಲೇ ಬಡ್ಡಿ ಅರಡನೆ ಕೇನ್ಪಾಗ ಒಲ್ಪ ಬಂದಾತೀನಿ. ರಡ್ಡು ಬಟನ್ ಉಂಡು ಅಂಚಿಡಿಂಚಿಡು ಇಂದು ಎಂಕಲ ಗೊತ್ತಾಪುಜ. ಏರೆಲ್ಲ ಪಾಪ ಐತೆ ಪೊಸತ ಗಾಡಿ ಗೊತ್ತಾಪುಜತೆ. ಮುಳ್ಳು ಆ ಸೈಡ್ಲ ಬಟನ್ ಉಂಡು, ಈ ಸೈಡ್ಲ ಬಟನ್ ಉಂಡು. ಆರು ಪನ್ಪೆರು ಆರ್ನ ಕೈಯೆ ತಾಗುದನ್ನ ಗಾಡಿ ಇಂದು. ಅರೆ ಇನ್ನ ಆತನಿಂದ ಗೊತ್ತಾಯ್ತು ಮಿಸ್ಟೇಕ್ ಆತ ಗಾಡಿ ಉಡ್ಪುನು. ಹ್ಞೂ ಹ್ಞೂ. ನೀವು ಗಾಡಿ ಬಂದ್ ಬೂರ್ನಿ ಮಾರ್ರೆ, ದಾದಾದ್ದು ಗೊತ್ತುಜ್ಜಿ. ಚೂರು ಚೂರು. ದಾದಾದಿಪ್ಪು. ಬೆಲೆ ಪೋನಾಗ ಒಂಜಿ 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 ಪ್ಲೇಸ್ ಉಂತೆ. ಹಾಂ, ಒಂಜಿ ಏನಾಯ್ತು? ಅಂಗಡಿ ಬಾರ. ಅಂಗಡಿ ಅಲ್ಪ ಜನ ಬರ ಎತ್ತಂದು ಉಂತೀನಿ. ಹಾಂ ಹಾಂ. ಉಂತು ದಾನಾಗ ದಾದಾನ್ ಗೊತ್ತುಂಡ ಕುಡ ಸ್ಟಾರ್ಟ್ ಮಲ್ಪನಾಗ ಗಾಡಿ ಸ್ಟಾರ್ಟ್ ಆಪುಜತ್ತ. ಹೊಸ ಗಾಡಿ ಮರೆ, ದಾಲ 2412 ಕಿಲೋಮೀಟರ್ ಆಯ್ನಿ ಅತ್ತಿ. 4 ತಿಂಗಳು ಆಯ್ನ ಆತದ. ಆಯ್ಜಿ, ಸುಮಾರು ಟ್ರೈ ಮಲ್ತ ಆಯ್ಜಿ. ಬೊಕ್ಕ ದಾದ ಮಲ್ಪುನು? ಏನು ಮಲ್ಪ? ನಿಕ್ ದಾಲ ಗೊತ್ತಾಂಡ? ಹೆಂಗ್ ಗೊತ್ತದ? ಎಂಕ್ ಫೋನ್ ಮಲ್ತೀರ್ ಮಧ್ಯಾಹ್ನ, ಎನ್ನ ಗಾಡಿ ನಿಕ್ ಮಧ್ಯಾಹ್ನ ಅತ್ತ? ಒಂಜಿ ಗಂಟೆ ಅನಗ ಫೋನ್ ಹೇಳ್ತೀರಿ, ಎನ್ನ ಗಾಡಿ ಸ್ಟಾರ್ಟ್ ಆಪುಜಿ, ಎನ್ನ ಹೊಸ ಗಾಡಿ ಸ್ಟಾರ್ಟ್. ಎಂಕ್ ಮಂಡೆ ಬೆಚ್ಚಾಂಡ್ ಮಾರ. 4 ತಿಂಗಳು ಆಯ್ನಿ ಗಾಡಿ ದೆತ್ತೊಂದು, ಎಂಚಿನ ಅಂದ್ ಕತೆ ಅಂದ್ ಪೋಡಿಗೆ ಆಂಡಿಗೆ ಎಂಕ್. ಇಂಗ್ಲೀಷ್ ಟೆನ್ಷನ್ ಅಂಡು ಸುಮಾರು. ಬೊಕ್ಕ 10 ಗಂಟೆಗೆ ಶೋರೂಮ್ ಕಾಲ್ ಮಲ್ತ. ಶೋರೂಮ್ ಕಾಲ್ ಮಲ್ಪ ದಾದ ಉಂಡೇರು ಗೊತ್ತುಂಡ? ಒಂದು ಇತ್ತೆ ಎತ್ತ. ಪಟಾಯ್ತು. ಪಟ ಕಡಪುಡ್ಲೆ ಅಂಡೇರು. ಗಾಡಿ ಇಂಚ ಆನ್ ಮಲ್ತದು ಇಲ್ಲ, ಆನ್ ಆಂಡತ್ತ. ಆನ್ ಮಲ್ತ್ ಪಟ ಕಡಪುಡ ಅಂಡೇರು. ಪಟ ಕಡಪುಡಿಯ ಹಿಡ್ದೊಕ್ಕ ಎರಡು ಮೂರು ಸಾರಿ ಕಾಲ್ ರಿಸೀವ್ ಮಲ್ತಿಜೇರು. ಹಿಡ್ದು ಬೊಕ್ಕ ದಾದ ಪಂಡ ಕೂಡ ಮಧ್ಯಾಹ್ನ ಒಂಜಿ ರಡ್ಡರೆ ಕಾಲ್ ಮಲ್ತೆ. ಕಾಲ್ ಮಲ್ಪನ ಪಂಡೇರು, ಒಂಜಿ ಲೇಡೀಸ್ ಪಾತೇರ್ನಿ ಬರ್ಪೇರು ಸಾರ್ಲ ಮೆಕ್ಯಾನಿಕ್ ಬರ್ಪೆ ಬಂಡೇರು. ಬೊಕ್ಕಲ ಬೊಕ್ಕ ಬತ್ತೇರು, ಒಂಜಿ 4 ಗಂಟೆ ಬತ್ತೇರು. 4 ಗಂಟೆ ಬತ್ತದು ದಾದ ಅಂತೀರು ಗೊತ್ತುಂಡ? ಬತ್ತೇರು ಅರೊಂದು ಮೆಕ್ಯಾನಿಕ್ ಕೀ ಪಾಡೇರು, ರಪ್ಪ ಗಾಡಿ ಸ್ಟಾರ್ಟ್ ಮಲ್ತೇರು. ಎಂಚ ಸ್ಟಾರ್ಟ್ ಮಲ್ತೇರು? ಒಯ್ನ? ಪನ್ಪೆ. ಹಾ, ಪಲ್ಲೆ. ಕೀ ಆನ್ ಮಲ್ತೇರು, ಗಾಡಿ ಸ್ಟಾರ್ಟ್ ಮಲ್ತೇರು. ಏನ ಪ್ಯಾಂಟದಿಂದ? ಒಂದು ಕೀ ಜಾಂಡ ಬಂದಾಪುಂಡು ನೆಟ್ ಖಾಲಿ. ಅವು ಏರೆ ಗೊತ್ತೇ ಇಜ್ಜಿ. ಏರೆ ಗಂಡ್ಲ ಗೊತ್ತುಂಡ ಕೇಳ್ನಿ ನಿಕ್ಲೆಲ್ಲ. ಹೊಸ ಗಾಡಿ ತೊಂದಾಗಲೇ ಗೊತ್ತಿಪ್ಪು. ಜಸ್ಟ್ ಒಂದು ಒಂದು ಮಾತ್ರ ಬಟನ್, ಒಂದು ಬಟನ್ ಆಪ್ ಆಂಡ ದುಂಬದ ಗಾಡಿ ಇಜ್ಜಿ, ಇತ್ತೆದ ಗಾಡಿ ಮಾತ್ರ ಬರ್ಪುಂಡು. ಅಂಚ ಪಲ್ಲೆ. ದುಂಬದ ಗಾಡಿ ಗೊತ್ತಿಪ್ಪು ನಂಡ ಎಂಕ್ಲೆ ಗೊತ್ತಿಪ್ಪು ಜಾ. ಅಂದ್ ಅಕ್ಲಡ ಅಂಚ ಪಲ್ಲೆ ತಿರಡ್ ದುಮ್ಮೊಂಜಿ ಗಾಡಿ ಇತ್ತಿನತ ಅಕ್ಲಿನಿ. ದಾವೆ ದುಂಬದ ಗಾಡಿ ಇಜ್ಜಿ ಅಂಚೆ ಬಟನ್. ಹಾ, ದುಮ್ಮದ ಗಾಡಿ. ಇತ್ತೆ ನೆತ್ ಮಾತ್ರ ಇಪ್ಪುನು, ಹೊಸ ಗಾಡಿ ಮಾತ್ರ ಇಪ್ಪುನು. ತುಲೆ ಗೈಸ್, ನಿಕ್ಲ ತೂಲರ ಕರೆಕ್ಟ್ ನಿಕ್ಲನಲ್ಲ ಅಂಚನೆ ಮಿಸ್ಟೇಕ್ ಕಮ್ಮಿನ ಆಂಡ ಹೋಲಂಡ ಗಾಡಿ ಪೋಡಿಗೆ ಆಂಡ್. ಸ್ಟಾರ್ಟ್ ಆಯ್ಜಿಂದ ಟೆನ್ಷನ್ ಮಲ್ತೊಂದು ತುಲೆ ಇಂಬೇರೆ ಗಾಯ್ಲಕ್ಕನೆ. ಎಂಕ್ಲೇನ ಖಾಲಿ ಒಂಜಿ ಜಸ್ಟ್ ಒಂಚೂರು ಫೋನ್ ಮಲ್ಪನ ಫನ್ ಪೇರ್ಡಲ ಆಪೇದುಂಡು. ಅವು ಒಂಜಿ ರೈಟ್ ಸೈಡ್ ದ ಬಟನ್ ಪ್ರೆಸ್ ಮಲ್ಪಲೆ ಫನ್ ಪೇರ್ಡಲ ಹತ್ತು. ಅಗು ಧರ್ಮಗ್ ಬತ್ತೇ ಗೊತ್ತುಂಡು ಅಡೆ ಮುಟ್ಟ. ಪೇಮೆಂಟ್ ಇದೊಂಡೇರ? ಎಂಕ್ಲು ಇತ್ನಾಡೆ ಮುಟ್ಟ ಧರ್ಮ ಬತ್ತೇರು ದಾದ ಅಲ್ಪ. ಪೇಮೆಂಟ್ ಇದೊಂಡೇರ? ಬೊಕದಲ್ಲ ಸಮಸ್ಯೆ ಇಜ್ಜಿ, ಖಾಲಿ ಜಸ್ಟ್ ಒಂದೊಂಜಿ ಬಟನ್ ಮಾತ್ರ. ಒಂದೊಂಜಿ ಬಟನ್ ಆಫ್ ಆಂಡ ಗಾಡಿ ಆನ್ ಆಪುಜಿ. ಅಂಚ ಅಂಚ ಪೂರ ಕಾಮಿಡಿ ಆಂಡ್ ಒಂಜಿ ಎಲ್ಯ ಮಟ್ಟ. ವಾಮಿಟ್ ಲಾಂಡಿ, ಟೆನ್ಷನ್ ಲಾಂಡ್. ಟೆನ್ಷನ್ ಲಾಂಡ್, ಕಾಮಿಡಿ ಲಾಂಡ್. ಬೊಕ ದಾದ ಅಲ್ಪ. ಮತ್ತೆ ಮುಲ್ ಫೋನ್ ಮಲ್ತೊಂಡ್ಲೇರ್ ಮತ್ತೆ, ಎನ್ನ ಗಾಡಿ ಸ್ಟಾರ್ಟ್ ಆಪುಜಿ, ಎನ್ನ ಗಾಡಿ ಸ್ಟಾರ್ಟ್ ಆಪುಜಿ. ಬೊಕದಲ್ಲ ಪ್ರಾಬ್ಲಮ್. ಪೊಲೀಸ್ ಮಲ್ತೊಂದಿಜ್ಜೇರಿಂದ ಎಂಕ್ಲ ಮಂಡೆ ಬೆಚ್ಚಾಂಡ್. ಎರ ನೀವು ಗಾಡಿ ಇತ್ತು ಒಂದೊಂಜಿ ಬಟನ್ ಒಂಜಿ ತೂಲೆ. ಎರ ನೀವು ಗಾಡಿ ದೇತೊಂಡಾರಡ. ಅಂದ್. ಜಸ್ಟ್ ಈತೆ ಒಂಜಿ ಬಟನ್ ಆಪ್ ಆಂಡ ಆಪುಜಿ ಅತ್ತೆ. ಆನ್ ಇತ್ತಿನ ಮಾತ್ರ ಗಾಡಿ ಸ್ಟಾರ್ಟ್ ಆಪುನು. ಇಜಿನ ಕಿಕ್ ಸ್ಟಾರ್ಟ್ ಆಪುಜಿ, ಸೆಲ್ಫ್ ಸ್ಟಾರ್ಟ್ ಆಪುಜಿ. ಅವರ ಪಲ್ನಿ ಸ್ಟಾರ್ಟ್ ಆಪುಜಿ. ಆತೆ ಎಲ್ಲೇ ವಿಷಯ, ಬೊಕ ದಾಲ ಇಜ್ಜಿ. ಎಲ್ಲಿ ವಿಷಯ ಆಯ್ತು? ಪಂಡ ಎಂಕ್ಲೆಗ್ ಗೊತ್ತಿಜ್ಜತ್ತ, ಅಂಚ ಒಂಚೂರು ಪೋಡಿಗೆ ಆಂಡ್. ಟೆನ್ಷನ್ ಲಾಂಡ್, ಬೇಜಾರ್ ಲಾಂಡ್. ಟೆನ್ಷನ್ ಲಾಂಡ್ ಅಂಚ. ಅಂಚ. ಅಲ್ಲ, ದೂರ ಪೋದು ಅಂಚ ಕೈ ಕೊರ್ಪುನಂಡ. ಕೋಡಿಗೆ ಪಾಪ ಆಂಡಲ ಅಕ್ಲು ಆರ್ ಬೇಲೆ ಮಲ್ಪುನ. ಬರ್ಪುನ ಎಂಚ ಅಂದ್ ಗೊತ್ತುಜ್ಜಿ. ಅಕುಲು ಬರೋಡತ್ತ, ನೀವು ಗಾಡಿ ಬರ್ಪುಜಾರ ಒಂಜಿ ವರ್ಷ. ಒಂಜಿ ವರ್ಷ ಆತು ಖಾಲಿ. ಓಕೆ. 4 ತಿಂಗಳು. ಸರಿ, ಬಾಯ್. They. ಸನಿ. ಸಂಡೆ, ಸಂಡೆ ಎಂದ? ಪೋಪುನು ಉಂಡು. ಸಂಡೆ ಎಂದ? ಸಂಡೆ ಮಂಡೆ ಅತ್ತ? ಮಂಡೇರೆಗ್. ಮಂಡೆಲ್ಲೆ. ಮಂಡೆ ಅಲ್ಲ ಅಪ್ಪ, ದೂರ ದೂರ. ಏನನ್ನು ಕಾರ್ಲಾಡ್? ಸಂತೆಗಿ. ಸಂತೆ. ಏರೆಗ್ ಸಂತೆ? ಏರ್ನ ಸಂತೆ? ಕೊಕ್ಕೊನರನ್ನ ಕೊಕ್ಕೊನ. ಕೊಕ್ಕಾಗ 250 ಬೇ, 250, 250. ತರಕಾರಿ ಮತ್ತೆ ಅವಳು ಬನ್ನಿ. ಏರ್ಯಾರು ಬೋಪುನು? ನಿಗ್ಲೇರ್ ಎರಡು ಜನ? ದೊಡ್ಡಾಳೆ ಎಲ್ಲ ಪೋಪುನು. ನಿಗ್ಲೇರ್ ಎರಡು ಜನ ಅಡ್ಡಿಯಾ? ಬಾಯ್ ಬಾಯ್. ಎರಡು ಬಂಕ್ ಬಾಯ್ ಅಂತಂದಿಲ್ಲ. ಆಯ್ ಪೋಪುನ ಆಗಿತ್ತ ಗಾಡಿಗೆ. ಬಾಯ್ ಬಾಯ್. ವಿಧಾನ್ಯ ವಿಧಾನಿ ಹಾ. ಮೀನು ಕೊನ ಎಂಕ್ಲೋಡ ಬೋಣ ಬಂತು, ಆಯನ ಬಪ್ಪಡ ಬಂತೆ. ಮೀನು ಕೊನಲ್ಲ ಎಂದಕ್ಕೆ? ಮೀನು ಕೊನಲ್ಲ, ಆ ಮೀನು ಕೊನಲ್ಲ. ಅಂಡ. ಹಾ. ಅಂಡು. ದಾದ ಪೇಂಟೆ ಬೋದಾತ್ತಾರ. ಹ್ಞೂ, ಅಮ್ಮ ಅಪ್ಪ ಪೋದಲ್ಲ. ಬೇಗ ಅಲ್ಲೇ, ಬೇಗ ಬಲ್ಲೆ. ಆಯ್ತು, ಬರ್ಸ ಆರ್ಪುಂಡು. ಬಸ ಬರೋದುಂಡು.